ಹಲೋ ಗಾಯ್ಸ್, ನಮಸ್ತೆ. ವೆಲ್ಕಮ್ ಬ್ಯಾಕ್ ಟು ಸೋಫ್ ಆ್ಯಂಡ್ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್. ಸೋಫ್ ಆ್ಯಂಡ್ ಕಿಚನ್ದ ಮಾತೆರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ, ಸ್ವಾತಂತ್ರ್ಯ ದಿನದ ಶುಭಾಶಯಲು. ಮಾತೆರ್ಲೇನಿ ನಮ್ಮ ಸ್ವಾತಂತ್ರ್ಯ ದಿನಾಚರಣೆ ಆಚರಣೆ ಮಲ್ತೊಂದುಲ್ಲ ಅಂಚನೆ ನೀನು ಒಂಜಿ ಕಿನ್ನಿಗಳು ಒಂಜಿ ಪ್ರೋಗ್ರಾಮ್ ಇಂಡಿಪೆಂಡೆನ್ಸ್ ಡೇ ದಡೆಪು ಒಂದುಲ್ಲೆ ಬಣ್ಣಂಗೆ ಹಾಸ್ಟಿಂಗ್ ಉಂಡು ಅಂಚೆ ಅದು ಇತ್ತಪಿದಡ್ನಿ ಇನ್ನಿತ್ತ ಡೇ ಎಂಚೆಪ್ಪುಂಡು ಪಂದು ನಿಕುಲು ಪೂರ ತುಲಿ ತುಲಿ ಮೇರೆನ್ನ ದೊಡ್ಡ ಹಾಯ್ ಪ್ಲೇ ಹಾಯ್ ಮಾತೆರೆಗ್ಲ ಸ್ವಾತಂತ್ರ್ಯ ದಿನಾಚರಣೆದ ಶುಭಾಶಯಲು ಪಂದೆ ಇವತ್ತಿಗೆ ಮುಂತುಲು ಫೈನಲಿ ರೀಚ್ ಆಯ ಕಿನಿಗೋಳಿ ಮೇರೆನ್ನ ಸೀನಿಯರ್ ಉಲ್ಟಾ ಮೇರೆ ಕನ್ನ ಮ್ಯಾಮ್ ಯಶೋದ ಮ್ಯಾಮ್ ಪಂದು ಎಂಕುಲು ಕಂಪ್ಯೂಟರ್ ಕ್ಲಾಸ್ಗೆ ಇಡೆ ಬನ್ನಗಲ್ಲ ಮೇರದಾಗ ಇತ್ತೇರು ಮೂಲತ್ತ ಅರ್ನ ಬೇಟೆ ಬ್ರಾಂಚ್ ಅಲ್ಪ ಬ್ಯಾಚ್ ಕಿನ್ನಿ ಅಲ್ಪ ಬ್ಯಾಚ್ ತೀರ್ನ ಒಂದು ಕಂಪ್ಯೂಟರ್ ಕ್ಲಾಸ್ ಬ್ಯಾಚ್ ಮೇರೆ ಪಡುಬಿದ್ರೆ ಬ್ಯಾಚ್ ಮ್ಯಾಮ್ ಎಂಕುಲು ಮುಲ್ಪಿಟ್ಟು ಪನ್ನಾಗದ ಇನ್ಸಿಲ್ಲ ಮೇರೆ ಮುಲ್ಪುಲ್ಲೇರ ಅಂಚ ಮೇರೆ ಕಲಿಗೆ ದುಂಬುಡು ಇನ್ಸಿಲ್ಲ ಹಾಯ್ ಮಕ್ಳು ಮ್ಯಾಮ್ ಕನೆ ನೋಡಿ ಹಾಸ್ಟಿಂಗ್ ಬೈ ನಿನ್ ಪಂಡ ಎಂಕುಲು ಸೆಕೆಂಡ್ ಪಿ ಯು ಸಿ ಆಯ್ ಬೊಕ್ಕ ಕಂಪ್ಯೂಟರ್ ಕ್ಲಾಸ್ ಬತ್ತಿದ್ದ ಸೊ ಎಂಕುಲು ಇಡೆಗೆ ಬೈದೀನಿ KICT MCTC ಉಂಡದೆ ಇಡೆಗೆ ಬೈದೀನಿ ಸೊ ಅಂಚ ಆನಿರ್ದು ಇಂಚಿ ವರ್ಷಲ MCಗೆ ಯಾನೆ ಮಲ್ತೊಂದಿಪ್ಪುನು ಸೊ ಒಂಜಿ ಮಸ್ತ್ ಖುಷಿ ಎಂಕ್ ಈ ಸಲ ಯಾಪಲ ಕಾಲೇಜ್ ನಟ್ ಮಲ್ತೊಂದಿತ್ತೇರಿ ಈ ಬ್ಯಾಚ್ ಇಪ್ಪನಾಗ ಎಂಕುಲು ಮಸ್ತ್ ಎಂಜಾಯ್ ಮಲ್ದ ಮುಲ್ಪ ಮಸ್ತ್ ಪಂಡ ಮಸ್ತ್ ಮೆಮೊರೀಸ್ ಉಂಟು. ಇಂಡಿಪೆಂಡೆನ್ಸ್ ಡೇ ಚಿಲ್ಡ್ರನ್ಸ್ ಡೇ ಮಾತ್ರ ಸೆಲೆಬ್ರೇಟ್ ಮಲ್ಪೇರು. ಸೊ ಒನ್ ಆಫ್ ದ ಬೆಸ್ಟ್ ಎಂಕನ್ನ ಲೆಕ್ಕೊಳು ಮೇರೆ ಎಂಕನ್ನ ಸುರೇಖ ಮ್ಯಾಮ್ ಮೇರ್ಲ ಎಂಕನ್ನ ಅಪ್ಪಗ ಎಂಕುಲು ಇಪ್ಪನಾಗ ಬ್ಯಾಚ್ ಹಿಡ್ದಿಂಚಿಲ್ಲ ಮೇರೆ ಎಂಕಲ್ಲ ಎಗುರುತ್ತ ಮಸ್ತ್ ಸಪೋರ್ಟಿವ್ ಮ್ಯಾಮ್. ಹಾಯ್ ಗೈಸ್ ಉಂಟುಲೆ ಎಂಕುಲು ಎಂಕನ್ನ ಬ್ಯಾಚ್ ಹಿಡಿಪ್ಪನಾಗ ಎಂಕುಲು ಕೊಡ್ತೀನಿ ಟೀಚರ್ಸ್ ಡೇ ಇತ್ತೆಲ್ಲ ಮುಲ್ಪ ಪಾಡ್ದೆ 22-23 ಬ್ಯಾಚ್ ಸ್ಟಾರ್ಟ್ ಆಗುಡು ಪ್ರೋಗ್ರಾಮ್ ಐಡು ತುಂಬು ಸ್ಕ್ರಿಪ್ಟ್ ಒಂದು ಫ್ಲಾಗ್ ಹಾಸ್ಟಿಂಗ್ ಸ್ಕ್ರಿಪ್ಟ್ ಮತ್ತೆ ಧ್ವಜಾರೋಹಣ ಪೋಂದಲ್ಲ ತೀರ್ತ್ ಧ್ವಜಾರೋಹಣ ಇವಕ್ಕ ಮಿತ್ ಫಾರ್ಮಲ್ ಪ್ರೋಗ್ರಾಮ್ ಕಿನ್ನಿಗೋಳಿ ಪೇಂಟ್ ಪದ್ಧತಿ ತೇರ್ ಫುಲ್ ಕಾಪಿರೈಟ್ ಬತ್ತ ಜಡಯ ಫ್ಲಾಗ್ ಹಾಸ್ಟಿಂಗ್ ಆಯ್ನಿ ಇತ್ತೆ ಫಾರ್ಮಲ್ ಪ್ರೋಗ್ರಾಮ್ ಹೋಗ ಕಲ್ಚರಲ್ ಪ್ರೋಗ್ರಾಮ್ ಉಂಟು. ಸೊ ಮಿತ್ ಪೋಂಡು ಒಳ್ಳ ಡ್ಯಾನ್ಸ್ ಉಂಟು ಗೈಸ್. ಈ ದಿನ ಗೌರವ ಸಲ್ಲಿಸೋಣ. ಇದೀಗ ಮೌನ ಪ್ರಾರ್ಥನೆ, ದಯವಿಟ್ಟು ಮೌನ ಪ್ರಾರ್ಥನೆಗಾಗಿ ಎಲ್ಲ August we celebrated the ಅತಿಥಿಗಳೇ, ಶಿಕ್ಷಕ ವೃಂದದವರೇ ಹಾಗೂ ಈ ದಿನದ ಕಾರ್ಯಕ್ರಮಕ್ಕೆ ಸಭಾವವನ್ನು ಒದಗಿಸಿಕೊಟ್ಟಿರುವ ನೇಕಾರರ ಸಹಕಾರಿ ಸಂಘದ ಆಡಳಿತ ಮಂಡಳಿಗೆ ತುಂಬು ಮನದ ಧನ್ಯವಾದಗಳು. ಸಭಾ ಕಾರ್ಯಕ್ರಮ ಮುಗಿನಿ ನನ್ನ ಕಲ್ಚರಲ್ ಪ್ರೋಗ್ರಾಮ್ ಉಂಟು ಡ್ಯಾನ್ಸ್ ಪೂರ ಎಂಚೆಂಪುಂಡು ಬಂತು ಪ್ರೋಗ್ರಾಮ್ ಎಂಚಾಂಡ್ ಫಾರ್ಮಲ್ ಪ್ರೋಗ್ರಾಮ್ ನನ್ಲೆ ಫಾರ್ಮಲ್ ಪ್ರೋಗ್ರಾಮ್ ಎಂಚಾಂಡ್ ಬನ್ಲಿ ಅರೆ ಸ್ಕೋರೊಂದುಲ್ಲೇರಿ ವಿಡಿಯೋ ಹೋದುಂಡು ಎಂಚಾಂಡ್ ಫಾರ್ಮಲ್ ಪ್ರೋಗ್ರಾಮ್ ಸಭಾ ಕಾರ್ಯಕ್ರಮ ಎಂಚಾಂಡ್ ಬನ್ಲಿ ಈ ಬಂದು ಮೇರ್ ಖಾಲಿ ಫೋಟೋ ತೆಕ್ಕು ನೆಟ್ಟೆ ಬಿಸಿ ಮೇರ್ ಫೋಟೋಗ್ರಾಫರ್ ಟೀಚರ್ ಫೋಟೋಗ್ರಾಫರ್ ಕಲ್ಚರಲ್ ಪ್ರೋಗ್ರಾಮ್ ರೆಡಿ ಆದದ್ದು ಮಲ್ಲ ಓ ಡ್ಯಾನ್ಸ್ ಕಲ್ಚರಲ್ ಡ್ಯಾನ್ಸ್ ಚೆನ್ನಾಗಿ ಸಾರಿ ಕ್ಲಾಸಿಕಲ್ ಡ್ಯಾನ್ಸ್ ಊರ ರೆಡಿ ಒಂದು ಅಲ್ಲಿ ವೆಲ್ಕಮ್ ಡ್ಯಾನ್ಸ್ ಮಾಡಲಿಕ್ಕಿದ್ದಾರೆ ನಮ್ಮ ಸಂಸ್ಥೆಯ ಶ್ರೀಜಾ ಹಾಗೂ ತಂಡದವರಿಂದ. ಜೋರಾದ ಕೈ ಚಪ್ಪಾಳೆ ಮೂಲಕ ಶ್ರೀಜಾ ಹಾಗೂ ತಂಡದವರನ್ನು ಸ್ವಾಗತಿಸೋಣ. ಇಲ್ಲಿವರೆಗೆ ನಿಂತ್ರದ ನಾವು ಹೇಗೆ ಮಾಡ್ತಿದ್ದದ್ದು, ಎಸ್ಪೆಷಲಿ ಇದು ಪ್ರೈಮರಿಯಲ್ಲೆಲ್ಲ ಇರುವಾಗ ಹೋಗಿ ನಿಲ್ಲುವುದು. ಒಂದು ನಿಮಿಷ ನೋಡಿ ನಾನು ಮಾಡ್ತೇನೆ. ಟೀಚರ್ನವರೆಲ್ಲ ಹೇಳು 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 ಕೆಳಗಿಲ್ಲ ಹೇಳು ಹೇಳು. ನಾವು ಇಂದು ನಮ್ಮ ಭಾರತದ 80ನೇ ಸ್ವಾತಂತ್ರ್ಯ ದಿನಾಚರಣೆಯನ್ನು ಆಚರಿಸುತ್ತಿದ್ದೇವೆ. ಇನ್ನೊಮ್ಮೆ ನುಗ್ಲಿಕ್ಕುಂಟು. ಮತ್ತು ನಾವು ಇಂದು ನಮ್ಮ ದೇಶಕ್ಕಾಗಿ ನಮ್ಮದಿಷ್ಟೇ ಎಸ್ಪೆಷಲಿ ನಾನು ಮತ್ತೆ ಹೈಸ್ಕೂಲಿಗೆ ಹೋದ್ಮೇಲೆ ಸ್ವಲ್ಪ
ಇಂಪ್ರೂವ್ ಆಯಿತು. ಅದು ಸಹ ಹೇಗೆ, ನಾನು ಮುಣ್ಕೂರು ಶಾಲೆಗೆ ಹೋದದ್ದು. ಇಲ್ಲಿ ಯಾರಾದರೂ ಇದ್ದೀರಾ ಮುಣ್ಕೂರು ವಿದ್ಯಾವರ್ಧಕ? ಓಕೆ. ಅಲ್ಲಿ ನಮ್ಮದೊಬ್ಬರು ಕನ್ನಡ ಸರ್ ಇದ್ದರು. ಅವರು ನಿಲ್ಲು, ಫಸ್ಟ್ ನಾನು ನಿಲ್ಲು, ನಾನು ಹಾಗೆ ಹೀಗೆ ಶುರು ನನ್ನದು. ನಿಂತಾಗ ಎಂತವ ನೀನು ಅಲ್ಲಾಡುದು ಸರಿನಿಲ್ಲ. ಆದಮೇಲೆ ಅಲ್ಲಿಂದ ನಾನು ಕರೆಕ್ಟ್ ಭಾಷಣ ಮಾಡಲಿಕ್ಕೆ ಕಲ್ತದ್ದು. ಸೊ ಬೆಲ್ಲಡು ಪಿಜಿನ್ ಪಿಜಿನ್ ತೆಪ್ಪೋಡು ಬಾಜಿಯಲ್ಲಿ ತಿನ್ನೋಡು ಬಾಜಿಲಡು ಬೆಲ್ಲಡು ಪಿಜಿನ್ ಬಾಜಿಯಲ್ಲಿ ತಿನ್ನೋಡು. ಕಂಗ್ರಾಚುಲೇಷನ್ ಬ್ರದರ್, ಕಂಗ್ರಾಚುಲೇಷನ್. ಗೈಸ್ ಪ್ರೋಗ್ರಾಮ್ ಒಂದು ಮಲ್ಲ ಡ್ಯಾನ್ಸ್ ಆಡಿ ಮಲ್ಲ ಡ್ಯಾನ್ಸ್ ಎಂಚೆತ್ತನ್ ಪನ್ಲೆ ಮಲ್ಲ ಡ್ಯಾನ್ಸ್ ಎಂಚೆತ್ತನ್ ಪನ್ಲೆ ಅಪ್ಲೋಡ್ ಮಾಡಿದೆ. ತುಲೆ ತುಲೆ ಎರಡು ಪೇಂಟೆ ತುಲೆ ಬರ್ಡೇ. ಥ್ಯಾಂಕ್ ಯು, ಹ್ಯಾಪಿ ಬರ್ಡೇ. ಮತ್ತೆ ಬಂದು ಓಕೆ ಪಿದಾಡ್ನಿ ಆಂಡ ಪ್ರೋಗ್ರಾಮ್ ಪೂರ ಅಲ್ಲ ಇಲ್ಲಡ ಸ್ವಾತಂತ್ರ್ಯ ದಿನಾಚರಣೆ ಸೆಲೆಬ್ರೇಟ್ ನಿಮ್ಮ ಯಾರು ಕೇಸರಿ ಬಿಳಿ ಹಸಿರು ಎಸ್ ಇದು ಸ್ಮರಣಿಕೆ ಈಗ ಯಾಪ ವರ್ಷದ ಬರ್ತದಲ್ಲ ಕೊಪ್ಪೇರು ಇನ್ನು ನೆಂಚಿನ ಸುಮಾರು ಉಂಡಿಲ್ಲ ಒಂದು ರೈತೊಟ್ಟು ಕೊಪ್ಪಡಿ ಒತ್ತಾಂಡ್ ಏತು ಫೋಟೋ ತೆಪ್ಪುಂದ ಹೆಂಗೆ ಕಳ್ಸಿರು ಮಾಲ್ದು ನಾನೆಲ್ಲ ಹೋಗಿದ್ದೆ ಬ್ಯಾಗ್ ಎಂಡ ಕೊಡ್ದು ರಟ್ಟಿಲ ಬ್ಯಾಗ್ ಕೊಡ್ದು ಮಲ್ಲ ಫೋಟೋ ಶ್ರೀಲಕ್ಷ್ಮಿ ಪ್ರೋಗ್ರಾಮ್ ಫೈನಲ್ ಇತ್ತೆ ಬತ್ತೆ ಇತ್ತೆ ಇಲ್ಲಾಗ ನಡ್ತೋಂಪು ಒಂದಿಲ್ಲೆ ಜೋರು ಬಡ ಒಂದೊಂದು ನೈಟ್ ಇಲ್ಲ ಅಮ್ಮ ಇಲ್ಲಾಗ ಪೋದಮ್ಮ ಅದ ಕಜಿಪ್ ಮಲ್ದಿ ಇರ್ತಬೋದು ಮೀನು ಮಲ್ದಿ ಇಪ್ಪೇರ ತೂಕ ಮಲಿಪೋಯ್ ವರ್ಷ ಇಜ್ಜಿತ್ತು ಇಲ್ಲ ಹೋಗ್ಮತ್ತಂದು ವರ್ಷ ಹತ್ತು ಜಿಡ ಯಾವ ಸ್ವಾಮಿ ದೇವರೇ ಪಂಡ ಆಳ್ವಸ್ತ ಇಂಡಿಪೆಂಡೆನ್ಸ್ ಡೇ ರಿಪಬ್ಲಿಕ್ ಡೇ ಪೂರ ಮಿಸ್ ಮಾಡ್ತಾನಂದಿಲ್ಲ ದಾಯ್ ಪಂಡ ಅವು ಮಸ್ತ್ ಜನ ಮಸ್ತ್ ಸ್ಟೂಡೆಂಟ್ಸ್ ಕಲಿಯುಂಟದು ಒಂದು ಟೊಪ್ಪಿ ಕಲರ್ದ ಟೊಪ್ಪಿ ಕೊಡ್ದು 75 80 ಅಂಚ ಬರೇ ಪೋಂದಿತ್ತೇವೆ ಮಸ್ತ್ ಶೋಕ ಹೊಂದಿತ್ತು ಅವು ಪೋರೆ ಹೊರ ಉದಾಸೀನ ಹೊಂದಿತ್ತು ನಾಂಡಲ್ಲ ಬೊಕ್ಕ ಅವು ವೀಡಿಯೋ ಪ್ರಿಂಟ್ ಅದು ಬರ್ತಿರ್ಬೇಕು ಮಸ್ತ್ ಒಂಥರ ಎಂಕಲಿಗೆ ಒಂಥರ ಪ್ರೌಡ್ ಫೀಲ್ ಹೊಂದಿತ್ತು ಈಗ ಆಳ್ವಸ್ತ ಫುಲ್ಲು ಬಂದು ಅದು ಆಳ್ವಸ್ತ ಒಂದು ಇಂಡಿಪೆಂಡೆನ್ಸ್ ಡೇ ರಿಪಬ್ಲಿಕ್ ಡೇ ಪೂರ ಮಿಸ್ ಮಾಡ್ತು ಅಂದರೆ ಇನ್ನಿಲ್ಲ ಇತ್ತಂತೆ ಕೆಲವು ಸ್ಟೇಟಸ್ ಪಡ್ನತ್ತು ಎಂಕುಲು ಮಿಸ್ ಆಂಡತಾ ಎಂಕುಲು ವರ್ಷಲ್ಲ ಎಂಕುಲು ಇತ್ತ ಈ ಸಲ ಎಂಕುಲು ಇಜ್ಜಪ್ಪ ಅಂತ ಅಂಚ ಪ್ರೈಮರಿದ ಹೈಸ್ಕೂಲ್ದ ಪೂರ ಇಂಡಿಪೆಂಡೆನ್ಸ್ ಡೇ ಎಲ್ಲ ಮಿಸ್ ಮಾಡ್ತಾ ಅನ್ನೋದಿಲ್ಲ ದಯಪಂಡ ಪ್ರೈಮರಿ ಡಿಪ್ಪನಾಗ ಇತ್ತೆ ಖಾಲಿ ನಮ್ಮ ಇಂಡಿಪೆಂಡೆನ್ಸ್ ಡೇ ಎಂಚ ಅತ್ತಂದು ಪಂಡ ಸ್ಟೇಟಸ್ ಪಾಡ್ನು ಸ್ಟೋರಿ ಪಾಡ್ ಅಂಡೆ ಇಂಡಿಪೆಂಡೆನ್ಸ್ ಹಾಂಡೆ ಎರಡೆಲ್ಲ ಆಡ್ಕೊಂಡು ತಿನ್ಪಿನ ಅಂಡೆ ಇಲ್ಲೆಪ್ಪನಾಗ ಕಾಂಡೆಲ್ಲ ಹಾಕಿದ್ದು ಎಂಕಲೆಗೆ ಪಸರ ಶಾಲೆ ಹೋಗ್ತೀನಿ ಸೇವಾದಾಳ ಇತ್ತೇನೆ ಕಾಂಡೆಲ್ಲ ಹಾಕಿದ್ದು ವೈಟ್ ಶರ್ಟ್ ಇಲ್ಲ ಬೊಕ್ಕ ಪಚ್ಚೆ ಕಲರ್ದು ಲಂಗ ಐಕ್ ವೈಟ್ ಶೂ ಪಾಡೊಂದು ಸೇವಾದಳ ಬೊಕ್ಕ ಒಂದೆಟ್ಟು ಪೊಸರ ಶಾಲೆ ಹೊರದ ಆಯಿ ಬೊಕ್ಕ ಮೆರವಣಿಗೆದು ಪೇಂಟೆಗೆ ಹೋದು ಅಲ್ಪ ಪುರ ಸ್ಪೀಚ್ ಫ್ಲಾಗ್ ಹಾಸ್ಟಿಂಗ್ ಪುರ ಅದು ಅಲ್ಪ ಲಾಡ್ ಪ್ರಕೋರ ಅಂತೀರ ಅಲ್ಪಡ್ದು ಕೂಡ ಅಂಚನೆ ಮೆರವಣಿಗೆ ಬರ್ತದ್ದು ಆಯ್ ಬೊಕ್ಕ ಶಾಲೆ ಮಧ್ಯಾಹ್ನ ಬೊಕ್ಕ ಡ್ಯಾನ್ಸ್ ಪುರ ಇತ್ತೇನೆ ಅಂಚ ಅವನು ಪುರ ಮಸ್ತ್ ಬಣ್ಣ ಮಸ್ತ್ ಮಿಸ್ ಮಾಡ್ತೇನೆ ಅಂದಿಲ್ಲ ಇತ್ತೆ ಅವು ಎನ್ನುಂಡು ಇತ್ತೆ ಅಂಚನೆ ಇತ್ತು ದೊಡ್ಡಪ್ಪ ಅಂಡದಾದ ಮಲ್ಪುನಿ ಬಟ್ ಅವು ಡೇಸಿಗೆ ನನಗೆ ಕೂಡ ಪೋರೆ ಪೂಜವೆನ್ ಖಾಲಿ ಎನ್ನೋಡು ಮಾತ್ರ ಚದವೆಲ್ಲ ಮಸ್ತ್ ಬಣ್ಣ ಮಸ್ತ್ ಮಿಸ್ ಮಾಡ್ತೇನೆ ಪ್ರೈಮರಿದ ಲೈಫ್ ಹಿಂಗೆ ಅನಾನಸ್ದ ತೋಟ ಹೆಂಗೆ ಅನ್ನತ್ತೆ ಸಾರಿ ಅವು ಬೇದಕ್ಕನ್ನ ಅನಾನಸ್ ಹಾಕೊಂಡು ಬರ್ಪೇರಿ ಕೊಯ್ಯೊಂದು ಪೋಪೇರಿ ಅನಾನಸ್ ಮೂಲು ನೆಡ್ದು ಮೂಲು ಫುಲ್ಲು ಮರ ಇತ್ತಂಡೆ ಮರ ಮುಳ್ಳು ಫುಲ್ಲು ನೆರಳು ಎಂಕಲ್ಲಿ ಗೇತು ದೊಂಬುಳು ಬರ್ತಂಡಲ್ಲ ಮುಳ್ಪೊರ ಬರ್ತಂಡ ಶೋಕ ಒಂದಿತ್ತು ಆಂಡ 1 ಇಯರ್ ಬ್ಯಾಕ್ ಪೂರ ಕಡ್ತದಿತ್ತೇವೆ ನೇನು ಮಲ್ದೀರು ಇತ್ತೆ ದೊಂಬುಳು ಪೋರೆ ಅಂದಿ ಜಂಗಲಿ ಅನಾನಸ್ ಹಾಕೊಂಡು ಕೊಡ್ಪೇರಿ ಕೊನೊಂದಿಪ್ಪೇರಿ ಅದೇ ಇಲ್ಲೇ ಅನ್ಕಂಡೆ ಅರ್ಜೆಂಟಿಗೆ ನಮಗೆ ದಿನ ಚಪ್ಪಲ್ ಪಾಡೊಂದು ಬಲ್ದಿಡಿ ತಲೆ ಗೊತ್ತಾಂಡ ಮಾತ್ರ ಇತ್ತೆ ಊರಿಡಿ ಅರೆದು ಉಳ್ತು ಕಲ್ಲ ರಿಯಾಕ್ಷನ್ ಏನು చెప్పಂಡು ಬಂದು ಗೊತ್ತಿತ್ತಂಡ ಕಲ್ಕೋಲು ಗೊತ್ತಿಜ್ಜುಡ ತಲಮನೆ ಪೈಯಲು ಓದುಕೊನೋದು ತೂಯೊಂಡ ಮಾತ್ರ ಕಲ್ಕೋಲು ಇರೆಗ್ ಯಾನಿರ್ನ ಪಾಡ್ನಾಗ ಇರೆಗ್ ಕಲ್ಕೋರಿ ಇತ್ತೆ ಎನ್ನ ಪಾಡು ಪೋತಾರತ ಅಂತ ಇತ್ತೆ ನಮ್ಮ ಇಲ್ಲಡು ಮೀನು ಕಜಿಪ್ ಮಲ್ದಿರಿಂದ ಎಕ್ಸ್ಪೆಕ್ಟೇಷನ್ ಹೈ ಎಕ್ಸ್ಪೆಕ್ಟೇಷನ್ ದಿವಂಬ ಇದೆ ಇದು ತರಕಾರಿ ಕಜಿಪ್ ಮಲ್ ತಿಪ್ಪೊಟ್ಟಿಗೆ ಗಮ್ಮತ್ತುಂಟು ಇಪ್ಲ ಹಾಪುಂಡು ಆಪುಜಿ ಬಂದತ್ತು ಆಂಡಲ್ಲ ಒಂತೆ ತೂಕಟ್ಟದ ಅದೇ ಪೋಣಿನ ಸ್ವಾಮಿದೆ ತರಕಾರಿ ಕಜಿಪ್ ಹೆಚ್ಚಿಡಯ ಇದು ಮೀನ್ಲ ಬರ್ಪುಜಿ ಕೋಡೆಲ್ಲ ತರಕಾರಿ ಶುಕ್ರವಾರ ಏನಿಲ್ಲ ತರಕಾರಿ ಓ ಮೈ ಗಾಡ್ ಕಾಂಟ್ ಎಕ್ಸ್ಪೆಕ್ಟ್ ಆಲ್ಸೋ ತೂಕ ಎನ್ನ ಮೆಗ್ದಿ
ತೂಪೋಲ ಚಪ್ಪಲೆಲ್ಲ ರಿಯಾಕ್ಷನ್ ಏನು చెప్పండి ತೂಕ ತೋಜ ಬರ್ತಾರೆ ರಿಯಾಕ್ಷನ್ ಏನು చెప్పండి ಬಂದು ಮೂವಿಲಿ ಕಲ್ಕೊಂಡಿಲ್ಲ ಸ್ವಾತಂತ್ರ್ಯ ದಿನಾಚರಣೆ ಏರ್ಲ ಇಜ್ಜಿಯಲ್ಲ ಐನ್ ಸೈನ್ಸ್ ಪೂರ ಜೈದಿರ ಅಂತ ಬಾಕಿಲ್ ಬಾಣ ಮತ್ತು ಧ್ವಜಾರೋಹಣ ಪೋತಿರ ಗೊತ್ತು ಎಂಕನಲ್ಲಿ ಪೊಂಜಿ ಬೊಗ್ಗಿ ಗೈಸ್ ಏತ್ ಸಲ ದಿನಾಲ ಮೂಲೆ ಇಪ್ಪುಂತುಲಿ ಪೊಕ್ಕಡೆ 30 ವರ್ಷದ ಜೀವನದಲ್ಲಣ್ಣ ಅಣ್ಣ ಒಬ್ಬರ ಜೊತೆ ಕಿತ್ತಾಡಿಲ್ಲಣ್ಣ ನಾನು ಒಬ್ಬೇನೆ ಪಾಡು ಏತು ಸಲ ತೊಗೊಂಡಲ್ಲ ಸಮಾಧಾನ ಇಜ್ಜಾಯ್ಕ ವೈದಲ್ಲ ಆದ್ಮೇಲೆ ಮೆಗ್ಗಿ ಎಲ್ಲರೂ ಟಿ ವಿ ಕೆನಡ ಹೊರ್ತಿ ಕೊಂಟಾರ್ದು ಹುಲ್ಲೋಲ್ಲ ಕುಲು ಒಂದು ದಾದರ ಮಲ್ತೊಂದಿತ್ತಲು ಇತ್ತ ಯಾನ ಕ್ಯಾಮರಾ ತೂದುಂಡತೆ ಮೋಲ್ ರಪ್ಪ ಇತ್ತೆ ಮೈಸೂರು ಇವತ್ತು ನಡ್ಪುನ್ ಗೈಸ್ ಮೋಲು ನಮಗೆಲ್ಲ ಗೊತ್ತಾಗೋಯ್ತು ಇತ್ತು ಮಲ್ಲ ಡೌರಾಣಿ ತುಲಿ ಕಣ್ ತುಲಿ ಕಂಗ್ರ್ಯಾಚುಲೇಷನ್ ಮೊಮೆಂಟು ಗೈಸ್ ಫೈನಲಿ ಎನ್ ಎಕ್ಸ್ಪೆಕ್ಟೇಷನ್ ರಿಯಲ್ ಅಂಡ್ ಮೀಂದ ಕಜಿಪು ಓ ಮೈ ಗಾಡ್ ಬಂಗುಡೆ ಸರ್ ಮಲ್ಲಿಜ್ ಬಂಗುಡೆ ಫೈನಲಿ ಗೈಸ್ ದಿಯೆ ಜಾಗಿಜ್ಜಲ್ಲ ಅಂಡ್ ರಿಟೇಟ್ ರೇತಲ್ಲ ಅದೀನಿ ಹಿಂದ ಕಜಿ ಮಲ್ಲಿ ಇತ್ತು ಶೋಕ್ ಮಲ್ತ ಒಣಸ್ ಮಲ್ಕೊಡು ಒಣಸ್ ಮಲ್ತ ತಿಕ್ವೆ ಅಂತ ದಿನಾಚರಣೆ ಆಡ್ತಿರೋದಿಲ್ಲ ಒಳ್ಳೆ ಗೊತ್ತಾಂದು ಎಲ್ಲ ಚಪ್ಪಲ್ ಪೋಯಿನ ಒಂದು ಅರಬಾಯಿ ಪೋಯೋರು ಅಲ್ಲ ಎನ್ನ ಮೆಗ್ಗೆಲ್ಲ ಇತ್ತೆ ಪೇಂಟೆ ಪೋಂದಿಲ್ಲ ಒಣ ಸಾಂಡು ಪೇಂಟೆ ಮೆಡಿಕಲ್ ಪೋರೆಂಡು ಅಂಚು ಪೇಂಟೆ ಪೋಂದಿಲ್ಲ ಮಲ್ಲ ಮನ್ಮತೆ ಗಾಯ ಕೈ ಕಟ್ಟ ಕೈ ಅಟ್ಟ ಪತ್ತು ಮಲ್ಲ ಮನ್ಮತೆ ಫ್ಲಾಗ್ ಹಾಸ್ಟಿಂಗ್ ಆತಿನ ಕಾಂಡೆ ಆತನ ಇಟಿಗೆ ಬರೋದು ಕನ ರಾಣಿ ಕಿನ್ನಿದೀತು ರೇತು ಕಿನ್ನಿ ಚುಮ್ಮು ಐನತ ನಾಲು ಪೊನ್ನೆ ಮಾತ್ರ ಇದು ನಿಂಗೆ ಸೊನಾರೆ ಫೈನಲಿ ಫುಲ್ ಬರ್ತಾವೆ ರಾಣಿ ತುಲಿಗೆ ರಾಣಿ ಬೈಕೊಡಲ್ಲ ಚೂರು ರಾಣಿ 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 ಅಲ್ಲ ಮೇಲತ್ತಲ್ಲ ಅಕ್ಕ ಯಾವ ಜೋಕುಲು ಅಲ್ಲ ನೀನು ಜೋಕುಲು ಅಲ್ಲ ಜೋಕುಲು ಸೂಪರ್ ಬ್ಯಾನ್ ಮುಲ್ ತುಲೆ ಮುಲ್ ಮಲ್ಲ ಮೇಲ ತುಲೆ ಮೇಲ ಅಲ್ಲ ಮೇಲ ತುಲೆ ಲಕ್ಕದೆ ಇದೆ ಅಲ್ಲ ಜೋಕುಲು ಅಂತೀವರೆ ಪೋಪಿನ ವಾ ಜೋಕುಲು ತೂಲೆ ಗಾಯಸ್ ತೂಲೆ ಓ ಜೋಕುಲೆ ಓನ ಮಲ್ಪುನು ಆಣಿಜ್ಜದೆ ಜೋಜೋ ದಾಲ ತೋಚುಂಡ ಗೈಸ್ ಮಿಕ್ಸ್ ಕಲರ್ ಉಂಡು ಶೋಕ್ ಉಂಡು ಎಂಕುಲು ಒಂಜಿ ಪಾರ್ಸಲ್ ಮಲ್ಪ ಒಲ್ಲ ತೂಲ ಮೇಲ ಜೀವಲ್ ದೀಪ ಹೋಗ ಮನೆಯಿಂದ ಅದಲ್ಪ ಕೂಲಡಾಗಲ್ಲ ಬಾರ್ ಜೋರ ಆಗ್ತಲ್ಲ ಸಂತೆ ಅಂಚ ಚೂರು ಮಲ್ಲೈ ಬೊಕ್ಕ ನಮ್ಮ ಪತಂದು ಪೋಪ ಗಾಯ್ಸ್ ಮೇರೆಗುಣ್ಣದಿ ಕಣ್ಣೆಲ್ಲ ಆಪ್ರೇಷನ್ ಆತೀನಿ ಐಕೆ ಎಂಕುಲು ಮಕ್ಕರ ಮಲ್ಪುನು ಒಲ್ಲ ಬಗ್ಗೊಡ್ಚಿ ಲೆನ್ಸ್ ತಿರ್ತು ಬರುನು ಒಂದು ಅರವೇನು ಸತ್ಯವಾದ ನಮ್ಮದು ಕನ್ನಡಕ ವರ್ಡೊಂದು ಅರೆಗ ಅವು ಶೋಕು ತೋ ಬಾಕಿದ ಪುರ ತೋಜಿಗೆ ಅವು ಪುರ ತೋಜು 100 ರೂಪಾಯಿದ ಕಾಸು ಉಂಟು ಮೀನು ಫ್ರೈ ಆവുന്നുണ്ട് ದಾದ ಮೀನು ಏನುಂಟ ಬಂಗುಡೆಗೆ ಎಂಕಲೆಗ್ಲ ಮೀನು ಫ್ರೈ ಆಗ್ತುಂಟು ಗೈಸ್ ನಮ್ಮ ಮೂಲು ಜೋಳದ ತುಲಿ ಒಂಜಿ ಜೋಳಗೆ ಎನ್ಪಾಗೆ ಮಾರೆ ಸಾರಿ ನಲ್ಪ ಹಾಂ ಖಾರ ಸ್ವಲ್ಪ ತೋಡ ಬನವ್ಗೆ ಅಲ್ಲ ಹೇಳೋಣ ಒಂಜಿ ಜೋಳಕ್ಕೆ ತೋಡ ಬನವ್ಗೆ ಒಂಜಿ ಜೋಳ ತೋಡು ಬಾಡುಗೆ ಮಸ್ತ್ ದಿನ ಜೋಳ ತಿನ್ನ ಒಂಚಿಟ್ಟೆ ಜೋಳ ತಿಂದ್ರೆ ಬಾಯಿಡ ಒಂದೊಂಜಕ್ಕೆ ಒಂದೇ ಬಾಡ್ರಿ ಬನ್ನಿ ಉಂಟು ದೆತೊಂದೆ ಗೈಸ್ ಅದು ಗೊತ್ತಿಲ್ಲ ಮೂಲು ಅಳ್ಳ ಆಯಡ ಕಟ್ ಮಲ್ತು ಕೊರ್ರೆ ಪನ್ನಿ ಆಯಡ ಬಿಸ ತಿಜ್ಜಿಗೆ ಮೂಲಿಂದ ಬಿಸ ತಿಜ್ಜದ ಅಂಚಂಡ ₹1 ದೆಪ್ಪು ಕಟ್ಟೆ ಎಂಕುಲೆ ಅಲ್ಪ ನಂಡು ₹1 ದೆಪ್ಪಿಗೆ ಇತ್ತ ಕೈಟ್ ಕಟ್ ಮಲ್ತು ಕೊರ್ದಿ ಒಂಜಿ ಇರೆಕ್ಲ ಕಂಜೂಸ್ ಕಟ್ಟೋಲ್ ಮೂಲು ಇರೆಕೋರಿಗೆ
ಓಯ್ ಎಲ್ಲಿ ಸಿಗ್ತಾ ನಿಮ್ಗೆ? ಹೊಡಿರಿ ಚಪ್ಪಾಳೆ, ಹೊಡಿರಿ. ಇದು ನಮ್ ದೇಶ ಅಂದ್ರೆ. ಎಂಕಲ್ನ ಈತ್ ಸಮಯ ಅಂಡ್ ಚಾನಲ್ ಓಪನ್ ಆದ ಇನಿ ಬತ್ತದ ಒಂದೊಂದು ನಿಕಂದ ಚಾನಲ್ದ ಪುದರ್ದ ಅದ್ದೆಗೆ ಕಂಗ್ರಾಚುಲೇಷನ್ ಬ್ರದರ್, ಕಂಗ್ರಾಚುಲೇಷನ್. ಸರ್ಚ್ ಮಲ್ಪಂಗ ಇತ್ತೆ ತುಲಿ ಇತ್ತೆ ಸರ್ಚ್ ಮಲ್ಪಂದೆ. ಇದೊಂದು ಬದುಕಿ, ಇದೊಂದು ಜನ್ಮವೇ, ಎಂತಹ ದುರ್ವಿಧಿ, ಇದೆಂತಹ ದುರ್ವಿಧಿ. ಓಕೆ ಗಾಯ್ಸ್, ಒಂದು ವಿಡಿಯೋನ ನೆಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. See you in the next vlog. Bye.